Welcome back to our channel. ತುಲೆ ಪುಲ್ಯ ಕಾಂಡೆ ನಲ್ಲ ಪುಲ್ಯ ಕಾಂಡೆ ಆತೇಜಿ ಎಂಕಲ ಅವಸ್ಥೆ ತುಲೆ ಕ್ರಿಕೆಟ್ ಗೊಬ್ಬನ ಬಣ್ಣ ಮರಲು ಬಂಡ ಇಂಚ ಎಂಕಲ ಚಳಿ ಚಳಿ ಅವನುಂಡು ಆಂಡಲ ಎಂಕಲ ಅಂಜಿ ಗೇಮುದ ಮರಲು ನಲ್ಲ ಉಡುಪುಜ ಪಿದಾಡ್ಗ ಲೇಟ್ ಆಂಡು 5 ಗಂಟೆ ಅಂದ್ ಬತ್ತುಂಡು ರಕ್ಕದ ಬೇಗ ರಾಕ್ತದ ಮತ್ತೆ ಲೇಟ್ ಆಂಡು ಕಾರ್ಡ್ ಕುಲೋನ್ ಇಂಕಲ್ನ ಕೆಲವು ಜವನಿಯರಿಗೆ ಮತ್ತು ಬಚ್ಚುಂಡು ಕಂತೆ ಬೂಸ್ಟ್ ಬರ್ರೆ ಅಂತೆ ಪರಂದು ಅಂತೆ ನೀರು ಮತ್ತು ಕೊನಪುನು ಸ್ಪಾನ್ಸರ್ಡ್ ಬೈ ನಿತಿನ್ ಬಾಯ್. ಮಾರ್ಕೆಟ್ ಇಲ್ಲಿ ಮಾರ್ಕೆಟ್ ಉಂಟು ಗ್ರೋಸರಿ ಶಾಪ್ ಐತಲ್ಲ ಪೋನಿಲ್ಲ ಬಾಯ್ ಪರಂದು ಪರಂದುಂಡೆ ಹಾಂ ಅಂತ ಕಾಯಿ ತೋಜುಂಡು ಅವು ಅವೇ ಕ್ಯಾವೆಂಡಿಶ್ ಅದು ಕ್ಯಾವೆಂಡಿಶ್ ಅಲ್ಲಿ ಕ್ಯಾವೆಂಡಿಶ್ ಹಾಂ ಕದಲಿಯ ಕಾಯ ನಾವು ಕೊನಗ ಬಂದು ಪರಂದು ಪರಂದು ಜೈಕ್ ಆ್ಯಪಲ್ ಬತ್ತ ತೂಲೆ ಅವು ಹತ್ತನೊಂದು ಒಂದು ಹತ್ತನವು ಬಾಯ್ ಸುಳ್ಳು ಬಿಡ್ಪೋಯ ಪೊಕ್ಕಡೆ ಜನಲ 5 ಗಂಟೆ ಕಾತೊಂದಿಲ್ಲ ಗುರನ್ನ ದೂರ ಅಂದೆ ಬುರ್ಜಿಮಾನಿ ಲಾಸ್ಟ್ ವೀಕ್ ಕಾನ್ ಕಾರ್ಡ್ ಇತ್ತು ಅಂದೆ ಅರ್ಧ ಗಂಟೆ ಬತ್ತಿನ ಎಂಕರು ಯಾನ್ ಶಾಪಿಂಗ್ ಪೋಯಿನಿ ಯಾನ್ ರೈತೊಂದು ತುಂಬ ಒಟ್ಟು ನಂಗೆ ಉಂಟು ಮಾರೆ ವರಾನೆ ರೈತ ಪಂಡ ಒಂದು ದೀಕ್ಷಿತ್ ವಿತ್ ವಿತ್ ದೀಕ್ಷಿತ್ ಎದು ಇಡಲಿ ಆ ಪಂದಿ ಪಜಿರ್ ಪಾಡಿನ ಪಜಿರ್ ಪಾಡಿನ ಬಾಯ್ ಇದೆಲ್ಲ ಬಾವ ಎಂತ ಮಾರ ಯಾರ್ದು ಯಾವ್ದು ಟಿ ಶರ್ಟ್ ಎಲ್ಲ ಹಾಕಿ ಬರೋದು. ಅಯ್ಯೋ ಸಚ್ಚು ಅಯ್ಯೋ ಬ್ಲೂ ಬೋರ್ಸ್ ನಮ್ಮ ಊರ್ದ ನಮ್ಮ ನೀರ್ದ ನಮ್ಮ ಊರ್ದ ಆಗಲೇ ಕ್ವಾಲಿಫೈ ರೌಂಡ್ ಸೆಲೆಕ್ಟ್ ಆಗ್ತದೆ ಅದು ಇನ್ನೊಂದು ಹೋಗ್ತದೆ ಇನಿ ಇನಿಯ ಮ್ಯಾಚ್ ಅಂತ ಅಂತ ಏನು ಅಂಚ ಅದು ಕೋಡೆ ವೇಕಲ್ ಮತ್ತು ರಡ್ಡಲ್ಲ ಹಿಡಿದು ಮೊರಣಿಂದ ಐವಾ ಇಂತ ನೂದು ಅಲ್ಲ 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 ಯಾಪ ನಮ್ಮ ನೆಗೆಟಿವ್ ಪಾತ್ರ ಬಲ್ಲಿ ಪಾಸಿಟಿವ್ ಅದು ಪಡು ಇದ್ರೆ ಬಾಕಿ ಉಂಟು ಸರ್ ಚಿಟ್ಟಿ ಬೊಕ ದಾನಿ ಕೂರುನು ಕೂರುನ್ ದಾನಿ ಅಪ್ಪು ಅಂದೆ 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 ಅಪ್ಪು ಅಂದೆ ಅಪ್ಪು ಬೊಕ ದಾದೆ ಅಪ್ಪು ಈ ಬಚ್ಚಿದ್ ಪೋತ ಅಪ್ಪು ಕಣ್ಣು ಮಯ ಮಯ ಆತನು ಪಲ್ಲೆ ಅಪ್ಪು ಅಪ್ಪು ಪಲ್ಲೆ ಪಂತಿಜಿ ಅದೇನ ಇನ್ನು ಐವ ವೈಟ್ ಅಯ್ಯೋ ದಿರಮತ್ತು ಓ ನಮ್ಮ ನಮ್ಮ ಬೀಚ್ ಗ್ರೀನರಿ ಬೀಚ್ ದಾಯಿಗೆ ಬರ್ಬಾರು ಜಪ್ಪನಾಂಶಿ ಮಕ್ಕಳ ಇದ ತೆಂಡೂಲ್ಕರ್ ಲಕ್ಕನೆ ಭರತ್ ಬಾಯ್ ಎಂತ ಮಾರ ನೀವು ಹೌದಾ ಸೂಪರ್ ಆಗ್ತದೆ ಇವತ್ತು ಉಂಟು ಇವತ್ತು ಇವತ್ತುಂಟು ಇನ್ನು ಫುಲ್ ಆರ್ಡರ್. ಲೈಸೆನ್ಸ್ ಸಿಕ್ಕ ಮೇಲೆ ಬರ್ತೀನಿ ಜಾಯ್ನ್ ಆಗ್ತೀನಿ ನಿಮ್ಮ ಟೀಮ್. ಶೂರ್ ನಂಗೆ ಜನ ಬೇಕು ಆ್ಯಕ್ಚುಲಿ. ಪಕ್ಕ ಬರ್ತೀನಿ. ಬನ್ನಿ ಬನ್ನಿ ಬನ್ನಿ. ನೋಡೋ ಒಂದು ಕಲ್ಚರಲ್ ಆಕ್ಟಿವಿಟಿ ಇರಬೇಕು. ಒಳ್ಳೆ ಒಳ್ಳೆ ಆಗ್ತದೆ, ಒಂದು ಟೈಮ್ ಪಾಸ್ ಕೂಡ ಆಗ್ತದೆ, ಒಂದು ಎಂಟರ್ಟೈನ್ಮೆಂಟ್ ಎಲ್ಲ ಆಕ್ಟಿವ್, ಒಂದು ಮೈಂಡ್ ಫ್ರೆಶ್ ಎಲ್ಲ. ಕ್ರಿಕೆಟ್ ಹೆಂಗೆ ಆಡ್ತೀವಿ ಹಂಗೆ ಒಂದು ಕಲ್ಚರಲ್ ಆಕ್ಟಿವಿಟಿ ಇದ್ರೂ ಉಂಟಲ್ಲ. ಎಸ್ ನಮ್ಮದು ಊರಲ್ಲಿತ್ತು ತ್ರಿಶೂಲ್ ಟೀಮ್ ಅಂತ ನಮ್ಮದು ನಾಸಿಕ್ ಬ್ಯಾಂಡ್. ಅಲ್ಲಿ ಇಲ್ಲಿ ಕಾಳಭೈರವ ಅವರದ್ದು ಗ್ರೂಪ್ ಟೀಮ್ ವಿಜಯನ್. ಹಾಂ, ಪಿಲಿ ಡ್ಯಾನ್ಸ್. ಒಂದು ತಾಸೆ, ಒಂದು ಡೋಲು ಮತ್ತು ಪಿಲಿ. ಮೊನ್ನೆ ಎಕ್ಸ್ಪೋದಲ್ಲಿ ಇತ್ತಲ್ಲ. ಹೌದಾ? ಹಾಂ, ಒಳ್ಳೆಯಾಗಿತ್ತು. ನೀವು ಹೋಗಿದ್ದಾ? ನೋಡೋ ನಮ್ಮ ಟಾಸು ವಿನ್ನಾಯ ಕ್ಯಾಪ್ಟನ್ ಯಾನೆ ಅಂತಿದ್ದೀನಿ. ಆಗ ನಾವು ಆರು ಉಂಟು ಟಾಸ್ ಸೋಪ್ ಉಂಟು. ಆರೆ ಬಂದಿನಿ ಈ ಒಂದು toss win toss win batting batting and bowling and ಅಕಲ್ನ run ಎಷ್ಟು ಎಷ್ಟು ರನ್? 160 ಟಾರ್ಗೆಟ್. 160 target. ಅಕಲ್ 10 over 100 run ಆಗೋದಿತ್ತು. ಅದು ಇದು ಬೊಕ 10 ಓವರ್ ಎಂಕುಲು ಎಡ್ಡರ್ ಕಂಟ್ರೋಲ್ ಬಂತ. ಬೇರು ಬೇರ್ನ ಕೀಪಿಂಗ್ ಎನ್ನ ಬೌಲಿಂಗ್ ನಡತ್ತನ ಒಂತ ಲೈಟೆಡ್. ಸೊ ಅಲ್ಲೊಂಜಿ ಪುಂಡಿಯ ಕೀಪಿಂಗ್ ಲೈಟ್ ಇತ್ತು. ಎನ್ನ ಬೌಲಿಂಗ್ ಲೈಟ್ ಇದೆ ಅಂಚ ಅದು ಬ್ಯಾಟಿಂಗ್ score board 61 ಕೊಟ್ಟ. ಮೂರು ಓವರಿಗೆ ಅಪ್ಪು ಶೆಟ್ಟಿ ಬಾಯ್ಡೇ ಉಡುಪು ಮಲ್ಲ ಮಾಸ್ಕ್ ಮತ್ತೆ first ball 6 6 last ball 6 ಉಂಡೆ ಕಮ್ಮಿ ಕಮ್ಮಿ ಮೂಜಿ ಬಾಕಿದಾಗ್ಲೇ ಚಲ್ಲು ಮನ್ಪಿ ಬಾಕಿದಾಗ್ಲೇ ಮಲ ಮಲ ಬಂತು ಅಂದು ಕೀಪಿಂಗ್ ಬಾಲ್ ಬತ್ತು ಬತ್ತುಂದು ಬತ್ತುಂದು ನಿಕ ಅಜಿಬರನ್ನು ಕೊರ್ರೆ ಅಪ್ಪುನತ ಅಪ್ಪು ಶೆಟ್ಟಿ. ಓ ಅಪ್ಪು ಶೆಟ್ಟಿ ಅಲ್ಲ ಕೆರಿಯರ್ ಏನ ಅಂಪೇರ್ ಗಡಪಟ್ಟು ಪೋರ ಓಕೆ ಬಕ್ಕದಿಕ್ಕ ಅನ್ನೇರು ವಿಡಿಯೋ ಮಾಡ್ತೀರಿಗೆ ಅದಕ್ಕೆ ಸಿಸ್ಟಾಗೆ ವ್ಲಾಗ್ ಬಂಡ hand over to you. ಅವ್ರು ಬ್ಯಾಟ್ ನಿಕ್ ನಿಕ್ ಮೂಜಿ ಮೂಜೋಡ ಅಚ್ಪರನ್ ಕೊರ್ರೆ ಆಪುಂಡು ಮಲ್ಲ ಮಲ್ಲ ಪಾತಿರೋದೈ ಮೂಜೋಡ್ ಇರುವ ಅಂದಂದು ಇರುವ. ನಿತಿನ್ ಬಾಯ್, ಮಹಫೂಜ್ ಬಾಯ್, opening come on do well. ಏನು ಪೊನ್ನಾಡ್ರೆ ಓಪನ್ ಎತ್ತು ಮೋಹನ್ ತಜ್ಜು ಪನ್ಲಕದ. Come on, come on, come on, come on. Pole, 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 gobble, gobble, gobble. Rangers ಕ್ರಿಕೆಟರ್ಸ್ನ ಮಾಲಕರಾದಂತಹ ಉದಯ್ ಶೆಟ್ಟಿ ಅವರಿಗೆ ಅಭಿನಂದನೆಗಳು. ಕಾಯುತ್ತಿದ್ದಾರೆ, ಕಾತುರದಿಂದ ನೋಡ್ತಿದ್ದಾರೆ ಮ್ಯಾಚ್ ಅನ್ನು. ಮೊದಲ ಓವರ್ ಎಸೆತಕ್ಕೆ ಮೊದಲ ಓವರ್ನಿಗೆ 10 ರನ್ನಿನ ಖಾತೆಯನ್ನು ಓಪನ್ ಮಾಡಿ ಜೋಶ್ ಡುಲ್ಲರಿಗೆ ಸಚಿನ್ ಶೆಟ್ಟಿ ಅವರು ಜೋಶ್ ನಲ್ಲಿದ್ದಾರೆ. ಸಚಿನ್ ಶೆಟ್ಟಿ ರನ್ ಬತ್ತು 15 15 ಬತ್ತು 73 ಇದು ಬರ್ಬೋದಾ? 73 15 ಬತ್ತು ನಾನು 90 ನಿತ್ಯ ನೀರು ಪವರ್ ಕೊಡ್ದು ಹಾಕ್ಲಿ ಉಂತಾರೆ ಟುಕ್ ಟುಕ್ ಮಾಲ್ ಬರಬೋ ಬರದ ಬಚಾವ್ 2 1 2 1 ಲಡ್ಡು ತೂಲೆ ಶಬಾ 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 ನಿತಿನ ಈ ನೂಕರಿಗೆ ಕೋರ್ಲೆ ಪವರ್ ಮಾಡಿ ಕೋರ್ಲೆ ಇರು ಈ ದುಂಬೂರು ಅಂತ ನಮ್ಮ ಅವಳು ಇಂಟೆನ್ಸಿಟಿ ಇಂಚೆ ಕೊರಂತಾರೆ ಪವರ್ ಅವ್ರದ್ದು ಕೋರ್ಲೆ ಆಫ್ ಸೈಡ್ ಕೊರ್ಬೋದು. ಅವು ಸಿಮೆಂಟ್ ಪಿಚ್ ಅತ್ತ ಅರೆಗಿತ್ತ ಮ್ಯಾಟ್ ಡೌನ್ pitch placing ಮಾಲ್ ಬರಬಾರ್ದು ಅದಕ್ಕೆ ಟೈಮ್ ತುಲಿಯರ್ ಈರ ಫಸ್ಟ್ ಬಾಲ್ ಆಕರೆ ಪೋಯರ್ ಕೂಡ ಬ್ಯಾಟ್ ಸ್ಲೋ ಮಲ್ತಾರೆ, second ball middle ಮಲ್ತಾರೆ, ಮೆಲ್ಲ ಮಲ್ತಾರೆ ಬ್ಯಾಟ್ ಟೈಮಿಂಗ್ ಮಲ್ತಾರೆ ಪೋಯರ್. Batting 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 4 4 4 ಗೋತ್ ಗೋತ್ ಬಾಲ್ ಪ್ಲೇ ಅವಳು ಪಾತ್ರ ಬಂಗೊಂಡು ವಾ ಮ್ಯಾಪುಸ್ ಲಕ್ಕಿ ಮ್ಯಾಪುಸ್ ಲಕ್ಕಿ ಮ್ಯಾಪುಸ್ ಲಕ್ಕಿ ಅಂಪೈರ್ ಅಂತ ಅವಿತೆ ಬನ್ನೋಡು ಬನ್ನೋಡು ಬಚ್ಚಕ ಬನ್ನೋಡು ఉంతుదేరు బంగు ಪಾಪ ಕಾರ್ ಬೇನದ ಸನಾತ ಆರಾಮ್ ಹುಡುಗ ಬರಾನೆ. ಹಾ ಆರಾಮ್ ಹುಡುಗ ಬನ್ನಿ, ಆರಾಮ್ ಮಾಡು ಅಮಸರಜ್ಜಿ ಆರಾಮ್ ಬಂದು ಇರುವವರು ಡಾವಡು 25 ಪಾಡು. ನಮ್ಮ ಸರ್ ನಮ್ಮ ಸರ್ ಹಾಂ ಅವು ರನ್ ಮಾಡಿ ಆತ ವಿಕೆಟ್ ಕೊರ್ರೆ ಬಲ್ಲಿ ಹಿಂದೆ ಶೂಟಿಂಗ್ ಮಾಡಿ ಮರಲಂದೆ. 64 54 54 ಬಾಲ್. ಆ 50 64 ಐಕೆ ಬನ್ನಿ ನಾನು ಆರಾಮ ಬರುತ್ತೆ. ಆರಾಮ್. ಆರಾಮ್ ಇಜ್ಜಿ ನಂಗೆ 100 ಬೋರ್ಡ್. ಹತ್ತು ವಿಕೆಟ್ ಕೊರ್ರೆ ಇನ್ನು ಬೇಕಲ್ಲ. ಅದು ರನ್ ರೇಟ್, ಕ್ವಾಲಿಫೈ ರನ್ ರೇಟ್ ಹೇಳ್ತಾರೆ.